ಅಲ್ಲೇನೆ ಏಕಾಂತ ಸೇವೆಗೆ ಇಲ್ಲಲ್ಲಿ ನೋಡ ಎನ್ನ ಕೋಣೆದೊಲೈ ಕಡಪುಡು ಅವೀರ್ನ ಕೊನಿ ಅಲೆಗೆ ಪತುಗಿನ ಮರ್ಲನ ಬುಡಪ ಹೊಡ್ನ ಅಲ್ಲಿ ಎನ್ನೊಟ್ಟು ಕೊಂಚೂರು ಏಕಾಂತ ಹೊಡಿಪೋಡು ಆಜಿ ತಿಂಗಳು ಒಂಜೇ ತಿಂಗಳು ಸಾಧಾರಣ ಒಂಜಿ ಆಯ್ತಾ ಫಲ ಗೊತ್ತಾವು ಗೊತ್ತಾಯ್ತಿನ ಒಂಜಿ 2 ತಿಂಗಳು ಗೊತ್ತಾವು ಗುರುಕುಲೆ ಇತ್ತೆ ಯಾನೈತೆ ಯಾನ ಇರಗು ಈ ಉಲೈ ಬರಿಯರಿ ಹೌದಾನೆ ಈ ಬಾಕಿಲ್ದ ಪಿದೈ ಅಂಚ ದೇಪಲ ನೀರ್ನೊಟ್ಟಿಗೆ ನೆಪ್ಪುನೆ ಓಂ ಶಾಂತಿ ಏಪಲ ಇತ್ತನ್ನಲ್ಲ ಏಕಾಂತ ಸೇವೆ ಈತ ಪೊರ್ಲುದ ಪೊನ್ನುಲು ಪುರ ತಿಕ್ಕುನ ಬಾರಿ ಕಡಿಮೆ ಯಾನೆ ಶಾಂತಿ ಶಾಂತಿ ಮಾಲ್ತ ನೀರ್ನೊಟ್ಟು ಬುರ್ಚಿ ಯಾನೆ ಮಲ್ತೊಂಬೆ ಶಾಂತಿ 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 ಶಾಂತಿಲ ಬುರ್ಚಿ ಓಂ ಶಾಂತಿ ಓಂ ಶಾಂತಿಲ ಬುರ್ಚಿ ಅವಪಗ ಯಾನೆ ಫಂಡೊಂಬೆ ಅಗತ್ಯ ಬೂರುಂಡ ಲೆಪ್ಪು ವಾವ್ ಅಲ್ಲೇನು ಕೋಣೆದ ಉಲೈ ಕಡಪು ಪೊಲಿ ಪೊಲಿ ಬನ್ ಪ್ಯಾನ್ ಹಬ್ಬ ಲೇಕದ ಒಂಜಿ ಪೊಣ್ಣು ದಿಕ್ಕನು ಸರಿ ಮಲ್ಪರ ಸಾಧ್ಯ ಇಜ್ಜಿ ಯಾನು ಗುರುಕುಲೆ ಓ ಬುಡ್ತತ್ತೆ ಬುಡದ್ ಪೋಲು ಕೋಣೆಡು ಕೋಣೆಡು ಸರಿ ಅಪ್ಪಗಂದಂಡ ಎನ್ನ ಜಾಗೆಡಿ ಈ ಕುಲ್ಲುದು ಏರ್ಲ ಬತ್ತೇರ್ಂದ ಆಕ್ಲೆ ಪುರ್ಸಾದ ಕೊರು ಹಾವು ಗುರುಕುಲೆ ಯಾನು ಒಂಜರ ತಿಂಗಳು ಬುಡ್ದು ಬರ್ತೆ ಹಾವು ಬೇರೆ ಆತನೆಟ್ಟ ಹಾಗೆ ಎನ್ನ ಪುದರ್ಗ ಕಲಂಕ ಬರ ನಿಜಪ್ಪ ಬೇಗ ಬೇಗ ಇಂಚಿನ ಮರೆ ನೀರು ಕುಲ್ಲಿಯರನ್ನೆ ತೆನ್ನ ಜಾಗಡು ಕುಲೋನು ಯಾನು ಪೋಯ್ನೆಟ್ಟ ಕಾಪೊಡ್ಚ ಮರೆ ಅಂಚಂಡ ಮೂಲ ಗುರು ಯಾನು ಶಿಷ್ಯ ಹಾವು ಉಂದೈ ಗಾಲಿ ಬಾಡೋಡೆ ಮುರ್ಚಿ ಬೊಕ್ಕ ಅವು ಬಡ್ಚೇರೆಗೆ ಏರೆಗಿ ಎಂಕದೆ ಕುಲ ಇಪ್ಪೆ ಹಾವು ಎಂಕ ಅಣ್ಣಾಹಾರ ಪೂರ ಬಾಕಿಲ್ದ ಇದೇ ಕಡಪುಡ್ಲ ಹಾವು ಹಾವು ಅದು ಯಾನು ஞால ತಿನ್ನೆ ಬೇರೆ ಯಾನು ಈತ ಸಮಯ ಈಜಂತ ಒಟ್ಟು ಗುತ್ತೆ ಈಜಿನ ಕುತುಲಿ ಒಂಜಿ ಪೊಣ್ಣು ಒಂಜಿ ಬತ್ತಿ ಬಟ್ಟಿಗೆ ಮಾರದೆ ಒಂಜಿ ನಾಯ್ದು ಕಡೆ ಆಲ್ಬುನ ಅತ ಅತ ಅಪಕಂಡ ಎಂಕ ನಂಕೊಂಜಿ ಬಿಲಿನೇ ಇದ್ಯಾ ಊಡಿ ಮುಟ್ಟದ ಅವಸ್ಥೆ ತುಲಿ ಅಂತ ಯಾನು ಈತ ಸಮಯ ಬತ್ತನೆ ಮುಟ್ಟೆಗೆ ಮಾತ ಯಾನೇ ಇತ್ತಿನೆ ಇತ್ತೆ ಯಾಂಬೊಡ್ಚಿಗೆ ಯಾನು ಪಿದಾಯಿ ಕುಳ್ಳೋಡ್ಗೆ ಯಾನ್ ಪಿದಾಯಿ ಕುಳ್ಳೋಡ್ಗೆ ಆಯ್ತು ಅನ್ಕೊಂಡು ಬುಕ್ಕ ಸೈ ಅಡಿ ಯಾನ್ ಮುಲ್ಪ ಕುಲೋನ್ ಬೇ ಏರ್ಲ ಬತ್ತೇರ್ನ ಮುಲ್ಪಡ್ದೆ ಕಡಪುಡು ಆ ವಾರ ಅಂಚೇನಿ ಮುಲ್ಪಡ್ದೆ ಕಡಪುಂಡು ನಾನೈತೆ ಆ ವಾರನ ಸೇವೆ ಮಾತೊಂಡು ಪೂಜೆ ಮಾತಾರು ಅಲ್ಪ ಮಾಲ್ತೊಂದು ಉಪ್ಪೇರಿ ಅಂದು ಗುರುಕುಲೆ ಓ ಗುರುಕುಲೆ ಗುರುಕುಲೆ ಹೌದಾ ನೀ ಗುರುಕುಲ್ನ ಸ್ವರ ಬೇತೆಗೆ ಉಂಡು ಗುರುಕುಲೆ ಒಲ್ಲಾರೆ ಇಲ್ಲ ಬರ್ಪಾರ ಅಂಚಿ ಆ ಪೂಜೆ ಮಾರ ಏಕಾಂತ ಸೇವೆಡುಲ್ಲ ಅಂತದಾಯ್ತ ಅಂತಂದುಲ್ಲಾರ ಗುರುಕುಲೆ ಅಯ್ಯೋ ಏಕಾಂತ ಸೇವೆಡುಲ್ಲ ಈ ಅವರು ಪೂಜೆ ಮಾರ ಅದನ್ನ ಚೂರು ಗರ್ಗೋಡುಲ್ಲೇರು ಉಗುರೋಡುಲ್ಲೇರು ತುಕ ತುಕ ಇಂಚ ಮಲ್ತಾನೆ ದಿಂಜ ಸಮಯ ಬಾಳ್ತಾರ ಬರ್ಪೂಜ ಅಂತ ತೋರು ಮಲ್ಲೆಜ್ಜಿ ಇಪ್ಪಡಿ ಯಾನು ಇಕ್ಕೊಂದು ಚೂರು ಅವೊಂಜಿಗೆ ಸಮಾಧಾನ ಎಚ್ಚಿರಂಸ ಇಲ್ಲಾಲ ದೋಸೆ ಇದ್ದಾಡಿ ಅವ ಆಲೆಗೆ ದೋಸೆ ಇತ್ತಾನೆ ಯಾನು ಬರ್ತದ ಮುರಾಡಿದಕ್ಕೆ ಬಾರಿ ಬರುದು ದಂಡಿತಾರೆ ಅವತ್ತನ ಇದನ್ನ ರಾತ್ರಿ ವಾಕಾಲಂ ಬಾರು ನಿನ್ನ ಮಗಳು ಸರಿ ನಿದ್ರೆ ಮಠಕ್ಕೂ ಮಗಳಿಂದ ಓಡತಿ ತಿಂಗಳು ಬರೋ ಬರ್ರ ಅಂತೀರಿ ಅಂಚದವರ ಪೋದು ಬರ್ಕ ಅದೇ ಒಂದು ಅಂಗಡಿಗೊರ ಪೋಡತಿ ಒಂಜಿ ಮಾಲೆ ಬೊಕ್ಕೊಂದು ಪೂ ಪರ್ದು ಬುರ ಜೆತ ನಡತಿ ಬುಕ್ಕ ತಿಕ್ಕವೆ ಸರಿ ಬತ್ತೆ ಸಬ್ಬಾಲ್ ನಿಂಗದಾರ ಇಂಚ ಸಾರ್ಥ ಆತಾರ ಸರಿ ಬತ್ತೆ ದಾದಾ ಗುರುಕುಲೆ ಬಲೆ ಇಂಚಲಿ ಬರ್ಬಿಜಿ ಬೇಲಣ್ಣು ಮಾರೆ ಉಲೆ ಕುಲ್ಲಲೆ ಗುರುಕುಲೆ ಪೂಜೆ ಆವಡು ಮಾರೆ ಪೂಜೆ ಮತ್ತೆ ಬುಕ್ಕ ಬಲೆ ಕುಲ್ಲಲಿ ಯಾನು ಪೂಜೆಗೆ ಪೂರ ತಯಾರು ಮಾಡ್ತಿ ಗುರುಕುಲೆ ಬತ್ತದ ಕುಲ್ಲಲೆ ಪಂಡೆತ್ತ
ಮತ್ತೆ ಒಂಜಿ ಕಾಂಡೆದ ಪೂಜೆ ಹೊರತ ಆಯ್ನಾತ್ರಿ ಕಾಂಡದ ಪೂಜೆ ಎತ್ತು ಗುರುಕುಲ ಎಂಕ ಈ ಸರ್ತಿದ ಆಯ್ತಾನ ಒಂಜಿ ನಮೂನೆ ಅಡ್ಡ ಮೂರಿ ಬರೋದು ಉಂಡು ಅಡ್ಡ ಮುಗಿ ಅಂದ್ ಎಂಜಿನ ಅಡ್ಡ ಮುಗಿ ಇರ್ತಾನೆ ನಾಳೆ ದಿನ ಹಿಡಿದು ಬುಕ್ಕ ಆ ಪೊಂಜಿ ಪೊಣ್ಣು ಈರಿನೊಂಜಿ ಸೇವೆ ಮಾಡ್ತಾರೆ ಬತ್ತಕ್ಕೆ ನಾಡ್ದು ಕಡೆ ಅನ್ಪಾರು ನಾ ಕೆಲವು ವಿಷಯನು ಪಣೋಲಿ ಕೆಲವು ವಿಷಯನು ಪನಿಯರ ಬಲ್ಲಿ ಶಿಷ್ಯಾದ ನಿಕ್ಕದಲ್ಲ ಕಮ್ಮಿ ಮಲ್ದೇನಾ ಹೆಜ್ಜಿ ಪಂಡದ ಗೊರ್ಪನೆ ಇಟ್ಟದ ಅಂಟದ ಕೊರ್ಪಿನ ಎಂಕ ಬೇಜಾರ ಪೂಜ ಈತ ಸಮಯ ಏರ್ಲದ ಜನಪಗ ಈರಿನೊಟ್ಟಿಗೆ ಮಾತೆಕ್ಲ ಯಾನೆ ಎತ್ತಿನ ಎಡ್ಡೆ ಕತೆ ಮಾರೆ ತಂಡ ಭಕ್ತರ ಜನಪಗ ಯಾನಪ್ಪಿದ್ದೇನೆ ಮಾರ್ರೆ ಇತ್ತ ಅಲರ್ತಿ ಬತ್ತೊಟ್ಟಿಗೆ ನನ್ನ ನಾಡ್ದು ಕಡೆ ಅನ್ಪಾರು ಒಂಜಿ ಏಕಾಂತ ಸೇವೆ ಯಾಕಂತ ಸೂಪರ್ ಎಂಕ ಮಾತಾಕೋತೀರಿ ಎನ್ನೊಟ್ಟಿಗೆ ಪೊಡಿ ಅಂತ ಆ ಪೂಜೆಯಿಂದ ನೆಂಕು ಉರುವ ಪೂಜ ಮಾರೆ ಈ ಅಂತ ಬಂಡ ಏರ್ಲ ತಪ್ಪು ತೆರಿವೇರಿ ಮಾರೆ ತಪ್ಪು ಜರಿ ಅಂದ್ರೆ ಅಲ್ಲ ಜಂಕೋರಿಯಾಗಿ ಎಡ್ಡೆ ಹಾಪಿ ಮುಲ್ಪ ಕುಳ್ಳೊಂಡ್ರೆ ಕೆಲವು ಜನ ಬತ್ತದು ಆರೊಳ್ಳಿ ಕೆನಗೆ ಏಪತ್ತುಂಡಲ್ಲ ಆರಿದ್ದೀರಿ ಆರು ಅಂಚು ಬೋತೀರಿ ಇಂಚು ಬೋತೀರಿ ಅಂದ್ರೆ ಕೆಡ್ಡೆ ಹಾಪಿ ಇಂದ ಯಾನು ನಿನ್ನನ್ನು ಬೇಲೆಗೆ ದಿವೊಂದು ಅಂದು. ಶಿಷ್ಯ ಲೆಕ್ಕ ಅಂದು. ನಿಕ್ಕದಲ್ಲ ಕೊರ್ಪುನೆಟ್ಟು ತಿನ್ಪುನೆಟ್ಟು ಉಣ್ಪುನೆಟ್ಟದಲ್ಲ ಕಮ್ಮಿ ಅಲ್ದೆ ಕಮ್ಮಿ ಆದ್ರೆ ಹೆಂಚಿನ ಕೊಡ್ತಾರಂದು ಬಡತೇರಿ ನಿಕ್ಕಿ ಎಂಜಿನ ಬೋಡು ಹೆಂಚಿನವು ನಿಕ್ಕದಲ್ಲ ಪನವು ಕೊರ್ನ ನಿಕ್ಕಿ ಇಲ್ಲುಂಡ ಇಜ್ಜಿ ಇಜ್ಜಿ ಅಜ್ಜಿ ಬೊಕ್ಕ ಪನವುದಾಯ ನಿಕ್ಕ ಆಂಡಲ್ಲ ಪನವ ಕೊರಡ್ಚೇರಿ ಕೊರಡು ಮಣ್ಣಂದ ನಿಕ್ಕಿ ಇಲ್ಲು ಸಂಸಾರಪುರ ಇತ್ತಂದ ಕೊರಲಿ ಒಕ್ಕಡೆ ನಿಕ್ಕಿನ ಕೊರನ ದಾನೆ ಹಾಪುಂಡು ಆಲಾಪುಂಡು ಎಂಕಿಲ್ಲಿದೆ ಎಂಕ ಅಮ್ಮೆದೆ ಈರಿದ್ಯಾರ ಹೇ ಎಂಕ ಅಪ್ಪೆದೆ ಈರಿದ್ಯಾರ ಚಕ್ಕಿ ಎಂಕ ಬುಡದೆ ಈರಿದ್ಯಾರ ಛೇ! ಎಂಕ ಮಂಡ್ಯ ಸಮಾಜ ನಿಕ್ಕ ಎಂಕ ದಾಯೆ ಈರುಳ್ಳಾರ ಎಂಕ ಮಾತಲ್ಲ ಈರು ನಾನು ಮುಳ್ಕೊಳ್ಳುದಿನ ಅಪ್ಪಗ ಈರ್ಲ ಅಂಚನೇನಂತ ತೆರಿಯೋ ನೋಡು ಅವು ಅಂಚ ತೆರಿಯ ಆಪುಜಿ ಮಾರೆ ನಾನೇ ಅವಂದೆ ಎಂಕ ಅವು ಈರುಂಡೆ ಆಪಲ್ಲ ಪನ್ನೊಂದಿದ್ದಾನೆ ಎಂಕ ಮಾತಲ್ಲ ಈ ಮಗ ಮಾತಲ್ಲ ಈ ಎಂದವು ಈತನೆಟ್ಟ ಮಾತ್ರ ಕೆಲವು ವಿಷಯ ಪುರ ನೀನಾನು ಅವು ನೀನಾಡ ಪನ್ಪುಲೆ ಕಜ್ಜಿ ಇಂಜೆ ಎಂಕ ಸರಿಯಾವ ಎಂಕ ಬೆಚ್ಚಾವ್ ಬುಕ್ಕ ಎಂಕ ಬೆಚ್ಚಾವ್ ಬುಕ್ಕ ಈ ಬೆಚ್ಚ ಬೆಚ್ಚ ಅಂದ ಎಂಜಿನ ಬೆಚ್ಚ ಪಣಂಜಿನ ಎಡ್ಡೆ ಕತೆ ಮಾರೇಲೆ ಮಠ ಎನ್ನ ಮೇಮೂಲಿ ಚಾಕರಿಗೆ ಪುಣ ಪಡಾರಿ ಊರ್ದು ನಂಬಿ ಹೇ ಎಲ್ಲಡ ಬೆಚ್ಚ ಪುಣಿಗೆ ಕೂಡ ಎಂಡೇರಿ ಪಡರ್ ಗಿಡರ್ ಬನ್ನಚ್ಚು ಗೊತ್ತಾಡ್ತಿ ತಾನೆ ದಾನೆ ನಂದ ಎಂದು ಈರ್ನ ವೀರೆಗ ಎಂಕದೆ ಹಾ ಮುಲ್ಪದ ಮಾತ ಲೆಕ್ಕಾಚಾರ ಮತ ಎಂಡನೆ ಪುಣ್ ಗೊತ್ತುಂಡ ಈ ಪಾಡು ಮಾತೆರ್ದಳ ಪಣ್ಣೊಂಬರು ಒಂದು ರಟ್ಟ ಮಾರೆ ಎಂಜಿ ಪೊಂಜೋ ನಕಲ್ನ ಒಂದೋಣ ಲಂಗತ್ತದು ತಮಿಳ್ನಾಡ್ದ ಮುಂಡು ಇಂಚ ಕಟ್ಟು ನಾವು ಏ ಬೇ ಗುರುಕುಲೆ ಆಯ್ ಕೂಡ ರಡ್ಡು ಜಡೆ ಬಾರ್ದು ಜಡೆ ಬಾರ್ದನ ತಾವು ಯಾನು ಈರು ಇಂಚ ಬುಡ್ನಕ್ಕೆ ನಾನು ಇಂಚ ಬಿಡ್ತೀನಿ ಊರಿಡ್ಕ ಪಣ್ಣೊಂಬರು ಪನಿಯ ಪನಿಯ ಯೋಜನೆ ಪೂಡಿ ಪುಣ್ಯ ಪೋಡಿಪ್ಪರೆ ಇತ್ತೆ ಈ ಎನ್ನ ವಿಷಯ ಪಂಡ ಅಂದ್ ಬನ್ಕ ಪಂಡದಾನಾಗ ಈಲಾಯ್ತು ಒಟ್ಟಿಗೆ ಉಳ್ಳಾಂದು ಗೊತ್ತಾಣಂದ ಎಂಕ 10 ಜನ ಕಲ್ದಕ್ಕನ ಕೊಂಚ 4 ಜನ ನಿಕ್ಕಲ ದಕ್ಕುವೇರಿ ಗೊತ್ತಾಂಡ ಸುರುಕು ಮೂರ್ನ ನಿಕ್ಕೆ ಎಂಕ ಭಗವಂತೆ ಕಾಸು ಕೊರ್ಲಿ ನೋಡೇನ ಪೋಪೆ ಕಾಸಿಜ್ಜಿ ಕಾಸು ಏಕಾಂತ ಪೂಜೆ ಪುರ ಮುಗ್ಗಾಡು ಅಲ್ಲಿ ಪೊಣ್ಣೊಂಜಿ ಸರಿ ಆಡು ಬೊಕ್ಕ ತುಕ್ಕ ಇನ್ನು ಏಕಾಂತಕ್ಕೂ ಸೂದಿ ಉಂಡಿ ಊರಿಡಿಕ್ಕ ಪಣ್ಣೊಂದು ಬರ್ಬೆ ಈ ಪಣ್ಣೊಂದು ಬರ್ಬೆ ಇಂದ ಕುರ್ಕುರ್ ಸ್ವಾಮಿ ಡೋಂಗಿ ಏ ಯಾನ್ ಡೊಂಗಿನ್ ಮನ್ಪುಣ ಅವು ಪನ್ಪುಣ ವಿಷಯ ಇತ್ತು ವಿಷಯ ಬನ್ವೆ ಇಂದ ಈ ಪಂಡನ್ ಅಂಡ ನಿಕ್ಕೆ ಏಸಿಗೆ ಅವು ಯಾನ್ ಪಂಡ ಏಸಿಗೆ ಎಂಚಿನಾಪುಂಡು ಎಂಚಿನಾಪುಂಡು ಏಸಿಗೆ ಈಲ ಒಟ್ಟಿಗೆ ಇತ್ತಂದ ಯಾನ್ ಒಟ್ಟಿಗೆ ಜಾನ್ ಮನ್ಪೆ ಯಾನ್ ರಜೆ ಅಲ್ತಿತ್ತೆ ಅನ್ಪೆ ರಜಾ ಅಳ್ತಿತ್ವೆ ಹಾ. ಹೆಂಗೊತ್ತಿಜ್ಜಿ ದಾನೆ. ಗುರು ಶಾಪಗೂ ಒಳಗ ಗುರು ಶಾಪ ದಾಳತ್ತಿ ದುಡ್ಡು ಎದುರು ಗುರು ಶಾಪ ಒಳ್ಳೆ ಜಂಗ್ ಕೊಂಚ ಕಾಸು ಕೊರ್ಲಿ ಇದ್ದಿನ ಅಂತ ಜಾಗ ಬಿಡ್ತು ಕೊರ್ಲಿ ಎನ್ನ ಪದಾರ್ಥ ಮತ್ ಕೊರಿ ನಿಕ್ಕಿತ್ತ ದುಡ್ಡು ಕೊರ್ಕಿದಿ ಬಂಡೆನ ಹ್ಮ್. ಕೊರ್ಕ ಏಪ? ಕೊರ್ಕ ಏಪ? ಎಡ್ಡೆ ಮಠಕ್ಕೂ ಎರಲ್ಲ ಎಡ್ಡಕ್ಕೆ ಪಣ ಉದಕ್ಕಲು ಬರಡು ಎಡ್ಡೆ ಪಣ್ಣ ದಾಖಲು ಬರಡಿ ಹೆಂಗ್ ಕೊರ್ಪನೆ ಅಪ್ಪಗ ಆ ಪೊಣ್ಣನ್ ಕಡ್ಬಿಡ್ಲಿ ಪೊಣ್ಣನ್ ಕಡ್ಬು ಪೊಣ್ಣು ದಾನ್ ನಿಕ್ಕ ಪೊಣ್ಣು ಉತ್ತಿನ ಈರಿ ನನಗೆ ಏನ್ ಪೂಜಾರಿ ಎಡ್ಡೆ ಅಪ್ಜಿ ಇಂದ ಯಾನ್ ಎಡ್ಡೆಡ್ ಬಂತ ಆ ಪೊಣ್ಣನ ವಿಷಯ ಇಡ್ಲ ಎನ್ನ ವಿಷಯ ಇಡ್ಲ ಈ ಪಾತ್ರ ಯಾನ್ ಪಾತೇರ ಈರಿ ಎಂಜಿ ನಾಲ್ ಪರ್ಮಲ್ಪ್ಲಿ ಯಾನ್ ಇನ್ನೆಡ್ದು ಬುಕ್ಕ ಇದ್ದಿ ಯಾನ್ ಮಟಕ್ಕೂ ರಾಜೀನಾಮೆ ಪೋಯ್. ನನ್ನ ಸುದ್ದಿ ಏರ್ಸಳ ಪಾತೇರ ಪೋಯ್. ಎನ್ನ ಸುದ್ದಿ ನೀನ್ ಯಾನ್ ಪೋಯ್ ಬುಕ್ಕ ಮಿನಿ ನೇರೋಡು ಜಾಗ್ರತೆ ಗುರು ಪೋಯ್. ವಾಯ್ ತೂಕ. ಅಲ್ಲ ಎಂಜಿದೆ ಎಂಬಿಯಾರ್ದಾರ ಮಠ ನಡಪುಣ ಅಂದು ಇಂಬೆ ಪೋದು 4 ದಿನ ಈರ್ನ ಪುಲಿ ಪತೋಳ್ನಿ ಈರ್ನ ಪುಲಿ ಈರೆಗೆ ಆಗಿ ಪುಲಿ ಎನ್ನ ಕೈಟ್ ಪುಲಿ ಕೊರ್ದು ಮಂಗೆ ಆಲ್ತಾರತೆ ನಾನು ಇತ್ತ ಸಮಯ ಪುಲಿ ಈರ್ನ ಸರ್ಬತ್ ಮಲ್ತು ಪರ್ಲಿ ಒಂಜಿ ತುಂಡು ಮಂಡೆಗೆ ಪಾಡ್ದು ತಿರ್ಪಾಡಿ ಹೊಡೆದು ಜಪ್ಪುಲಿ ಪಿತ್ತು ಜಪ್ಪಾಡಂತೆ ಅಜ್ಜಿ ಇಂಬೆ ಬೋಂಡ ಓಡಿ ಹೋವಿ 4 ದಿನ ಬಂಜಿಗಿಜ್ಜಂದ ನಮ್ಮ ಮಠ ತಡೆ ಬರ್ಪೇನೆ ಜನ ತುಳಿ ಇಂಬೆ ಪೋಯಿಂದ ಆತೆ ಹೋಯ್